ಫುಲ್. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಲ್ಲೇ ಕಾಲೇಜ್ ಬುಂಡು ಇನ್ನು ಯಾವ ಮಧ್ಯಾಹ್ನ ಮುಟ್ಟ ಅನ್ಸತ್ತೆ ಕೋಲ ತುಲೆ ಮಾರ್ಕೆಟ್ ರೋಡ್ ಇತ್ತೆಲ್ಲೇ ಗಣೇಶ ಚತುರ್ಥಿ ತಂದೆ ಮಸ್ತ್ ಪರ್ಚೇಸ್ ಪುರಮ್ ಅಂತಂದ್ರೆ ರೀ ಕಾರ್ಬು ಪೂ ಪೂರ ಉಂಟು ಬದಲಿಕ್ಕಿಲ್ಲ ತುಲೆ ಮುಲ್ಪ ಫುಲ್ ಟ್ರಾಫಿಕ್ ಏತು ಗಾಡಿ ಪಾಯರ್ ಬಡ್ಗೆ ತುಲೆ ಮುಲ್ಪ ಪೂರ ಪರ್ಚೇಸ್ ಅಂತಂದ್ರೆ ಕಾರ್ಬು ಪೂರ ಉಂಟು ತುಲೆಂದು ಪೂ ತುಲೆ ಮುಲ್ಪ ಪೂರ Putarasi. Alhamdulillah. Tule mulpa rush undu. Enna mege pandu mege dalamantade yaane. Mastu dumbu. Vai tanchi poi friend ku pude peradu ante pondala. Tule pude tandire radde maraganu ₹100 onde kaiva edandu fresh. ಅಂಚಿ ₹30 ನಾವು ಇದು ಉಂಡಿಗೆ ಗೊತ್ತಿಲ್ಲ ತಗೊಂಡಿರಿ ತಿಳೆಂದೆ ತಿಳೆ ಅಂಚೆ ಈಗ ಗೌರಿ ಪೂಜೆ ಹೆಂಗೆ ಬಲೆ ಪಾಠ ನಾನು ಒಂದೇ ಪಾಡ್ತೀನಿ ಕಾಲೇಜಿಗೆ ಗೊತ್ತಾ ಕಾಲೇಜ್ ಬರೋ ಕಿರಿಕಿರಿ ಹಬ್ಬ ಬಲೆ ಪಾಡ್ರೆ ತಿಳೆ ಕರ್ಬುದ ರಾಶಿ ಫುಲ್ ಮುಲ್ತುಲೆ ಟ್ರಾಫಿಕ್ ಫುಲ್ ಚೌತಿಗೆ ಫುಲ್ ಜನ ಇಲ್ಲೇರು ಫೋನ್ ಹೆಜ್ಜೆ ಎದುರೆ ನಮಕ್ಕ ಬಾಯರ್ ಹಬ್ಬ ಜನ ಓಲ್ಬೋಲ್ಲ ಪೂತ ರಾಶಿ ಓ ರಶ್ಡ್ ಬಾಯರ್ನ ಒಂದು ಇಜ್ಜಿಬುಗು ತಾತುಲೆ ಮಾರ್ಕೆಟ್ ಹುಡುಗ ಬತ್ತಾ ಮುಟ್ಪಾಲ್ ಫುಲ್ ಜನ ಶಾಪಿಂಗ್ ಮುಂದಲ್ಲೇರು ಪರ್ಚೇಸ್ ಫುಲ್ ಬಿಸಿ ಪಾಸ್ ಅಂದ ಗುದುಲೆ ಒಬ್ಬರು ತುಲೆ ಮೂಲು ಬಲೆ ಮಾಡ್ತಾರೆ अच्छा आ जाए भाई रूम हो नहीं तो पूजा मंदिर बस 290 ಎಲ್ಲ ಪೂಜೆ ತೊಂಡೆ ವೈಟ್ ಕಲರ್ ರೆಡ್ ಇತ್ತು ₹30 ಯಾವಲ್ಲಿ ಒಂಜಿ ಬಾರ ₹30 ಕಮ್ಮನ ಕೊಂಚ ಜಾಸ್ತಿ ಫ್ರೆಂಡ್ ಹಾಕಿ ಬಲೆ ಬರದಿತ್ತೇರಿ ಬಲೆ ಜನ ಬರ್ತೆ ಬತ್ತ ಹಂಚು ಬಾಜಲ ಅಂತ ಬಂಡ ಬರೋದಿಲ್ಲ ನಮ್ಮ ಲಂಚ್ போய் ಮಾರ್ಕೆಟ್ ಲಂಚ್ ತರಕಾರಿ ತಿಂತಾರೆ ತುಲೆ ನಮ್ಮ ಇತ್ತು ಬಂದ್ಲಾ ಬಜ್ಜಿ ಎಲ್ಲ ಇಂದ ಮಲ್ಲೆ ನಿಂದ ಮಲ್ಲೆ ಮೂಲು ಕರೆದ ತೊಂಡೆ ఇక్కడ నంచిపోయి దొడ్డు ಭಾರತರ ಬರುಂಡಿದ್ದೆ ಕರ್ಬು ಪುರಂಡ್ ತಾದು ದೊಂಬು ಏತ್ 160 ಪುಲಿ ಬಾಡಿ ನಕಲು ಬರಲಿ ತಂಚಿಂಚು ಅದಾದ ಉಂಡು
ಇವನು ಬಾಲೆಡು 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 ಸರ तुला हा साईड फुल पूतने राशिंडु वाशोक्तु जन फुल तुले लास्ट बटलुंडु पूत कईने कंटिन्यू बंदु 5 ಕಿಲೋ ಮುಪ್ಪಾನ ಮಂಚೆ ಹಾಲರ ಮುಕ್ಕು ಬೆಳೆಟಕ್ಕೆ ಬಿಟ್ಟ ಇದಕ್ಕೆ 50 ರೂಪಾಯಿ ಸ್ವಲ್ಪ 30 ರೂಪಾಯಿ ಇತ್ತು ನಂಗೆ ಕಲ್ತದ ಮನಸ್ಸುಗಳು 30 ರೂಪಾಯಿ ಎಡ್ಡೆ ಮುಪ್ಪದಾಂಡು ದೊಂಬುಡ ಸಾಕಾದ ಕೊಂಡು ಅಂಚಿಚ್ಚಿಬೋದು ಕಾರ್ ಮೇಲೆ ಬರ್ತೇನೆ ರಾಶಿ ಮಸ್ತ್ ಟ್ರಾಫಿಕ್ ಪೋಯಿ ಅಂಚಿ ಸಂತಿತ್ತಿಲ್ಲಗ ಬತ್ತೆ ಪಚ್ಚಿದು ಪೊಂಡಿಯಪ್ಪ ಆ ದೊಂಬು ದೊಂಬು ಅಂತ ಅಂಚಿಚ್ಚಿಬೋದು ಕಲ್ಪ ರಶ್ ಫುಲ್ಲು ಟ್ರಾಫಿಕ್ ಪೂರ ಪಂಡ ಮಸ್ತ್ ಜನ ಇನ್ನಂತ ಎಲ್ಲಂತೂ ಫುಲ್ ಗೌಜದ ಎಲ್ಲ ಚೌತಿ ಪಂಡ 10 ಜನ ಇತ್ತೀರಿ ಬಚ್ಚಿದ ಪೋಂಡು ಅಂಚಿಚ್ಚಿ ಪೂರ ಪೋದು ಸುತ್ತಾಡು ಆಯ್ತು ಬಡ ಒಂದುಂಡು ಒಂದು ಸತ್ತಿತ್ತೆ ಉಣಿಸ್ಕೊಂಡು ಪೂರ ನಾನು ನಾನೆಲ್ಲಂತೂ ಗಮ್ಮತ್ತು ಚಾನ್ಕಾಲ ಪೂ ಬುಕ್ಕ ಒಂಚೂರು ತರಕಾರಿ ಪತ್ತೊಂದು ಬತ್ತೆ ಬಾಕಿ ಬ್ರಹ್ಮ ಗಣಪೇರಿ ಬಯ್ಯಬೋದು ಪಂಡ ಗಣಪತಿ ಪೂರ ದೇರುಂಡು ತಂಜಾವು ಪೂರ ಕೈಂಪೇರಿ ಅಪ್ಪ ಮಾತ್ರ ಕಮ್ಮತ್ತೆ ಇನ್ನು ಕಾಸುಡು ಕನಕ ಅಂಚದು ಅಂಚೆನೆ ಈ ಲಾಗ್ ಉಂಟು ಮತ್ತೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.